ಎಂಚೊಲ್ಲಾರ್ ಮಾತೆರ್ಲ ಖುಷಿಟುಲ್ಲಾರ್ ಇಂದೆನ್ನುವೆ. ಯಾನ್ಲ ಉಲ್ಲೆ ಸಾಧಾರಣ ಮಟ್ಟಿಗ್. ಬೊಕ್ಕ ಎಂಚಿನ ಪಂಡ ಮಸ್ತ್ ಸಮಯ ಆಂಡ್ ನಿಕಲ್ನ ಪಾತೆರಂದೆ ಅಂಚ ಒಂಜಿ ಪಾತೆರ್ದ್ ಒಂಜಿ ವೀಡಿಯೋ ಮಲ್ಪುಗಂದ್. ಪ್ಲೀಸ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಫ್ರೆಂಡ್ಸ್. ಏರ್ ಪೂರ ಎನ್ನ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ್ ಅಕ್ಲೊಂಜಿ ಸಬ್ಸ್ಕ್ರೈಬ್ ಮಲ್ತುದು ಬೊಕ್ಕ ಲೈಕ್ ಕೊರ್ರೆಲ ಮರಪೋಡ್ಚಿ. ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ, ಮಸ್ತ್ ಶೇರ್ ಮಲ್ಪುಲೆ, ನಿಕ್ಲೆನ ಸಪೋರ್ಟ್ ಮುಖ್ಯ ಎಂಕ್. ಅಂಚೆನೆ ಯಾನ್ ಇನಿ ಎಂಚಿನ ವೀಡಿಯೋ ಮಲ್ತೊಂದುಲ್ಲೆ ಪಂಡ ಅಂದೆ ನಮಕ್ ಒಂಜಿ ಏರ್ಲ ಒಂಜಿ ಓಟುಗು ಉಂತುನಂಡ ಆಯನ ವ್ಯಕ್ತಿತ್ವದ ಬಗ್ಗೆ ನಮ್ಮ ಮಸ್ತ್ ತೆರಿಯೊನ್ಬ. ಅಂಬೆಗ್ ಓಟು ಕೊರ್ಂಡ ಎಂಚ ಇಂಬೆ ನಮಕ್ ಓಟು ಕೊರ್ಂಡ ಇಂಬೆ ಪಂಡ ಒಂಜಿ ಬೇಲೆ ಜತ್ತ್ ಪೋದು ಬೇಲೆ ಮಲ್ಪೇನ ಎಂಚ ಪಂಡುದು ನಮ ನಾಲ್ ಸರ್ತಿ ತೆರಿಯೊನ್ಬ. ನಮ ಒಂಜೊಲಗ್ ಬಿ ಜೆ ಪಿ ಆಂಡ ಕಾಂಗ್ರೆಸ್ ಏರ್ ಎಡ್ಡೆ ವ್ಯಕ್ತಿ ಒಂಜಿ ಏರ್ ಓಟುಗು ಉಂತಿದೊಲ್ಲೆ ಬಿ ಜೆ ಪಿ ಆದುಪ್ಪಡ ಆಯಗ್ ಕಾಂಗ್ರೆಸ್ ಆಯಗ್ ನಮ ಓಟು ಪಾಡುವ. ಒಂಜೊಲಗ್ ನಮ ಬಿ ಜೆ ಪಿಡ್ ಇತ್ತಂಡ ಬಿ ಜೆ ಪಿಡ್ ಎಲ್ಲಿರ್ದಿಂಚಿ ಬೇನೊಂದು ಬಿ ಜೆ ಪಿಡ್ ಇತ್ತಂದಂಡ ಅವೇ ಬಿ ಜೆ ಪಿಡ್ ಏರ್ ಎಡ್ಡೆ ಒಂಜಿ ಕಾಂಗ್ರೆಸ್ ಎಡ್ಡೆ ವ್ಯಕ್ತಿ ಉಂತಿಯಂಡ ಕಾಂಗ್ರೆಸ್ಗೆ ಪಾಡುವ. ಬಿ ಜೆ ಪಿಡ್ ಏರ್ ಎಡ್ಡೆ ವ್ಯಕ್ತಿ ಒಂಜಿ ಅಭ್ಯರ್ಥಿ ಆವೊಡು ಪಂಡುದು ನಮ್ಮ ಒಂಜಿ ಆಯ್ಕೆ ಮಲ್ತುದು ಬಿ ಜೆ ಪಿಗೆ ಓಟು ಪಾಡುವ. ಪಂಡ ನಮ ಬೆನ್ಪುನಕ್ಲೆಗ್ ಓಟು ಪಾಡುವ. ಪಿದಾಯಿ ಜತ್ತ್ ಪೋದು ಒಂಜಿ ಎಡ್ಡೆ ಚುರುಕಿತ್ತುನಾಯೆ ಎಡ್ಡೆ ಒಂಜಿ ಬೇಲೆ ಕೆಲಸ ಮಲ್ಪುನಾಯಗ್ ನಮ ಓಟು ಪಾಡುವ. ನಮ ಫೋನ್ ಮಲ್ತುಂಡಲ ಒಂಜಿ ನೀರು ಬರ್ಪುಜಿ ಇಂದ್ ಪಂಡುದು ಒಂಜಿ 15 ಸರ್ತಿ ಫೋನ್ ಮಲ್ತುಂಡಲ ಆ ಫೋನುಗೊಂಜಿ ಅಕಲ್ ಫೋನ್ ದೆಪ್ಪುನ ಐಕೊಂಜಲ ಅಲ್ಪ ನೀರು ಪೋಂದಿಜ್ಜಿಗೆ ಮುಲ್ಪ ಒಂಜಿ ಪೈಪ್ ಪುಡಾದನ್ಗೆ ಅಕ್ಲ್ ಇಲ್ಲಗ್ ನೀರು ಪೋಪುಜಿಗೆ ಅಂಚ ಪೂರ ದಾಲ ಪನಂದನಾಯನ್ ಮನೀ ಪಂದ್ ಇಲ್ಲಲ್ ಕುಲ್ಲುನಾಯನ್ ನಮ್ಮ ಏಪಲ ಆಯ್ಕೆ ಮಲ್ಪುಜಿ. ಅಂಚಾದ್ ಉಪ್ಪುನಗ ನಿಕಲ್ನ ನಿಕಲ್ನ ಏರಿಯೊಡ್ಲ ಅಂಚೆನೆ ಏರ್ ಎಡ್ಡೆ ವ್ಯಕ್ತಿ ಒಂಜಿ ಓಟುಗು ಉಂತುವೆ ಆ ಪಕ್ಷನೇ ಆವಡ್ ಬಿ ಜೆ ಪಿ ಆವಡ್ ಕಾಂಗ್ರೆಸ್ ಆವಡ್ ನಮಕ್ ಬೆನ್ಪುನಾಯೆ ಮುಖ್ಯ ನೆಟ. ಏರ್ ಬೆನ್ಪೇರ್ ಒಂಜಿ ಎಂಜಿನಾಂಡಲ ಒಂಜಿ ಬಿ ಪಿ ಕಾರ್ಡ್ ಪೂರ ಆಪುಂಡು, ರೇಷನ್ ಕಾರ್ಡ್ ಆಪುಂಡು, ಐಕ್ ಒಂಜಿ ಫೋನ್ ಮಲ್ತುದು ಒಂಜಿ ಅಂಚಿನಕ್ಲ್ಡ ಇಜ್ಜಿ ಅಕ್ಲ್ ಒಂಜಿ ಮಲ್ಪಾಡ್ ಪಂಡುದು ಪೂರ ಒಂಜಿ ಅಕ್ಲ್ ಒಂಜಿ ಪನ್ಪೇರ್ ತೂಲೆ ಅಂಚಿನಕ್ಲೆ ಮಾತ್ರ ನಮ ಓಟು ಪಾಡುವ ಅತ್ತಂದೆ ನಮ ಏಪ ತೂನಗಲ ನಮ ಎಂಕುಲು ಕಾಂಗ್ರೆಸ್ ಕಾಂಗ್ರೆಸ್ಸಿಗೆ ಓಟು ಪಾಡೊಡು ಇಂದಾಲ ಇಜ್ಜಿ ಅತ್ತಂಡ ಎಂಕುಲು ಬಿ ಜೆ ಪಿ ಬಿ ಜೆ ಪಿಗೆ ಓಟು ಪಾಡೊಡುಂದು ಅವು ಪ್ರಶ್ನೆ ಅತ್ತ್. ನಮಕ್ ದುಂಬು ಈ ಫೀಲ್ಡ್ ಜತ್ತುದು ಪೋದು ಬೆನ್ಪುನಾಯನ್ ಆಯ್ಕೆ ಮಲ್ಪುನ ನಮ್ಮ ಕರ್ತವ್ಯ. ಅಂಚ ಅಂಚಾದ್ ಉಪ್ಪುನಗ ಯಾನ್ ಒಂಜಿ ಓಟುದ ಬಗ್ಗೆ ಎಂಕೊಂಜಿ ಯಾನ್ ಒಂಜಿ ವೀಡಿಯೋ ಮಲ್ತೊಂದುಲ್ಲೆ. ಎಂಚಿನ ಪಂಡ ಎಂಕ್ಲ ಅಲ್ಪ ಒಂಜಿ ನಮನಲ್ಪ ಎಂಚಿನ ಆಯನ್ ಒಂಜಿ ಎಡ್ಡೆ ಚುರುಕುದಾಯನ್ ಆಯ್ಕೆ ಮಲ್ಪೊಡು ಪಂಡುದು. ಅಂಚಾದ್ ಒಂಜಿ ಎಂಕ್ ನೆಟಲ ನಮಕ್ ಒರಿ ಓಟುಗು ಉಂತುದೆಗೆ ದಾಲ ಪಾತೆರುಜೆ. ದಾಯೆ ಪಂಡ ದಾಲ ಪಾತೆರುನಜ್ಜಿ. ಬೊಕ್ಕ ಆಯನ್ ಪಂಡ ನಮ ಜೋಕುಲೆನ್ ಉಂಡತೆ ಎಲ್ಲಿ ಇಪ್ಪುನಗನೆ ಜೋಕುಲೆನ್ ನಮ ಪಕ್ಕ ಈ ಬರೆವು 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 ಓದುವನ್ ಪಂಡ್ರೆ ಬಲ್ಲಿ ಅಕ್ಲೇನ್ ಒಂಚೂರು ನಮ್ಮ ಪಿದಾಯಿ ಗೊಬ್ಬರ್ಲ ಬುಡೋಡು ಅಕ್ಲ್ ಒಂಥರ ಮಾನಸಿಕದ ಲೆಕ್ಕ ಆಪ ಜೋಕುಲು. ಅಂಚ ಅಂಚ ಈ ವೀಡಿಯೋ ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ ಫ್ರೆಂಡ್ಸ್, ನಿಕ್ಲೆಗೆ ಗೊತ್ತಾಪುಂಡು. ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್, ನಿಕ್ಲೆನ ಸಪೋರ್ಟ್ ಮುಖ್ಯ. ಬಾಯ್ ಫ್ರೆಂಡ್ಸ್. ತೂಲೆ ಈ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ. ಹಾಂ ಹಾಂ ಅಂದ ಅಂದ ಯಾನ್ ನಳಿನಿ ಅಂದ ಧರ್ನಮ್ಮನ. ಹಾಂ ಹಾಂ ಅಂದ ಎಂಚ ಅಲ್ಲ ಹುಷಾರಿಲ್ಲನ? ಹಾಂ ಯಾನ್ ಹುಷಾರಿಲ್ಲ ಹೆಜ್ಜೆ. ಎನ್ನ ಮಗಲ್ ಬೆಂಗಳೂರುಡುಲ್ಲಲ್ಲ ಆತ. ಹಾಂ ಮಗೆ ಮಾತ್ರ ಉಲ್ಲೆ. ಅಂದ ಅಂದ ಏರ್ ಬನ್ನಿ ನಿಕ್ ಬೆಂಗಳೂರಿಗೆ ಹೋತನ ಏರ್ ಎಂತೆಕ್ಕ ಬಂಡೇರ. ಹಾಂ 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 ಅಂದ ಅಂದು. ಹ್ಞೂ ಬೊಕ್ಕ ವಿಶೇಷ ಏರ್ದೆ ಏರ್ ಓಟುಗು ಉಂತೀನಿ ವಿಮಲಕ್ಕನ ಮಗ ಮಗ್ಗೆ ಓಟುಗುಂತಿನ ಯಾನ್ ಯಾನ್ ಓಟು ಕೊರ್ಪುಜಿ ಮಾರಾಯ ಇದೆ ಪುಚನ ಯಾನ್ ಓಟು ಕೊರ್ಪುಜಪ್ಪ ದೇವರೇ. ನಾ ಎಂಚಿನದೇ ಎಂಜಿನ ಗೊತ್ತುಂಡ ಇಸೆ ಉಂತು ಉಂತು ಉಂತುದಾರ ನಮ್ಮ ಎಂಜಿನ ಗೊತ್ತುಂಡ ಯಾನ್ ಒಂಜಿ ಪನ್ಪೆ ಒಂದು ಎಂಜಿನ ಗೊತ್ತುಂಡ. ಆ ಪೊಂಜೋವು ಅಂಗನವಾಡಿಗೆ ಎಲ್ಲಿ ಇಪ್ಪುನಾಗ ಅಂಗನವಾಡಿ ಕಡಪುರ್ನಾಗ ಪೊಂಜೋವು ಪನ್ಪುನ್ಗೆ ಗೊಬ್ಬರ ಪೂರ ಜೋಕುಲ್ನೊಟ್ಟಿಗೆ ಬುಡೊಡ್ಚಿ ಎನ್ನಮ್ಮ ಜೋಕುಲ್ಲ ಎನ್ನ ಮಗಲ್ಲ ಅಂಗನವಾಡಿ ಪೋಂತಲ್ಲ ಆತ. ಅಪ ಪನ್ಪುನ್ಗೆ ಗೊಬ್ಬರ ಜೋಕುಲೆನ್ ಪೂರ ಬುಡೊಡ್ಚಿ ಜೋಕುಲ್ನೊಟ್ಟಿಗೆ ಎನ್ನ ಮಗೆ ಮಲ್ಲ ಡಾಕ್ಟ್ರ್ ಇಂಜಿನಿಯರ್ ಮೀನ್ ಆವೊಡೊಂದು ಪನ್ಪುನ್ಗೆ ಪೊಂಜೋವು. ಆಯ್ಕೊಂಡಾತ ಆರು ಟೀಚರ್ಲ ಗೊಬ್ಬರಲ್ಲ ಮಿನಿಯರ್ಲ ತುಯ್ಯಡ್ಡ ಮೀನ್ ರಿಕ್ಷಾದಾಕಲು ಮಾತ ತುಯ್ಯಡ್ಡ ಜೀರ್ಣ ಮಗೆ ಗೊಬ್ಬೊಂದುಲ್ಲೆ ಪನ್ಪೇರು ಬಂದು ಟೀಚರ್ ಅಂಗನವಾಡಿಲ ಗೊಬ್ಬರ ಬುಡೊಂದು ಇಜ್ಜಾಂಡಿಗೆ ಆ ಬಾಲೆನ್ ಓದಾರನೆ ಬುಡೊಂದು ಇತ್ತನ್ಗೆ ಬಾಲೆಂಜಿನ ಇತ್ತೆ ಮಲ್ಲೊಲ್ಲೆ 22 25 ವರ್ಷ ಮುಟ್ಟ ಆಂಡಾತ ಆನ್ ಲೇಟ್ ಅಂಗನವಾಡಿಗಳ ಆನ್ ಲೇಟ್ ಬಾರ್ದು ನಕಲ ಐರ್ದಕೊಂಡಾತ ಸಾಲೆಡ್ ಲಂಚೇನೆಗೆ ಗೊಬ್ಬರ ಬುಡುಪು ನೆಜ್ಜಿಗೆ ಈ ಬಾಲೆ ಉಂಡಾತ ನಿಲ್ಕ್ ತೂಪುನ್ಗೆ ಮಾರ ಇದು ಈ ಪೊಂಜು ಒಂಜೆಗೆ ಡಾಕ್ಟ್ರ್ ಆವೊಡು ಇಂಜಿನಿಯರ್ ಆವೊಡು ಎನ್ನ ಮಗ್ಗೆ ಅಂದ್ ಪನ್ಪುನ್ಗೆ ಬೊಕ್ಕ ಮೊಲ್ಲ ಮೊಲ್ಲ ಇಂಜಿನ ತಿಗಲನ ಮೊಲ್ಲ ಅಂದ್ ಐರ್ದೊಕ್ಕ ಉಂತು ಐರ್ದೊಕ್ಕ ಉಂಡಾತ ಮಾರ ಇದೆ ಎನ್ನ ಜೋಕುಲು ಬೊಕ್ಕ ಎನ್ನ ಅಕ್ಕನ ಜೋಕುಲು ನೆಟ ತೀರ್ಥ ಜೋಕುಲು ಪೂರ ಗೊಬ್ಬೊಂದಿಪ್ಪುನಾಗ ಅವುಲು ಬಲಪುಡೊಟ್ಟಿ ಗೊಬ್ಬೊಂದಿಪ್ಪುನಾಗ ಪನ್ಪುನ್ಗೆ ಉಂದು ಎಂಜಿನ ಅಂಡ ಗೊಬ್ಬರಜ್ಜಿಗೆ ಈ ಬಾಲೆಗೆ ಅಕ್ಕಲ್ ಗೊಬ್ಬುನಾಗ ಈ ಬಾಲೆಗೆ ತಾಸೆ ಆಪುನ್ಗೆ ಮಾರ ಇದೆ ಗೊಬ್ಬರನೇ ಬುಡ್ಪುನ ಇಜ್ಜಿಗೆ ಇದೆ ಕಲ್ಪೊಡು ಡಾಕ್ಟ್ರ್ ಆವೊಡು ಇಂಜಿನಿಯರ್ ಆವೊಡುಂದು ಹಾಂ ಅಂದ್ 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 ಮಾರ ಇದೆ ಅವೇ ಅಂದ್ ಗೊಬ್ ಹಾಂ ಸರಿ ಪನ್ಯ ಸರಿ ಅಂದ್ ಇಂಜಿನ ಗೊತ್ತುಂಡ ಡಾಕ್ಟ್ರ್ ಆವೊಡು ಇಂಜಿನಿಯರ್ ಆವೊಡುಂದು ಡಿಗ್ರಿ ಪೂರ ಕಲ್ಪಾಂಡಲ ಉಂಡಾತ ಮೇಗೊಂಥರ ಮಾನಸಿಕದ ಲೆಕ್ಕ ಅದು ಎಂಜಿನ ಗೊತ್ತುಂಡ ಜೋಕ್ಲೇನು ಏಪಲ ನಮ್ಮ ಫ್ರೀ ಆದ ಅಕ್ಲ್ನಾತಿಗೆ ಬುಡ್ದು ಬುಡೋಡು ಗೊತ್ತಾಂಡ ಹಾಂ ಜೋಕ್ಲೇನು ಬುಡ್ದು ಬುಡೋಡು ಅಕ್ಲು ಡಾಕ್ಟ್ರ್ ಇಂಜಿನಿಯರ್ ಪೂರ ಆಪುನುಂಡಾತ ಅಕ್ಲ್ನ ನಸೀಬುಡು ಇತ್ತಂದಂಡ ಅಕ್ಲ ಆಪೇರು ಗೊತ್ತುಂಡ ಡಾಕ್ಟರ್ ಕಲ್ತದತ್ತು ಎಂಚಾಂಡಲ ಒಂದು ನಸೀಬುಡು ಆದು ಪೋಪುಂಡು ಒಂಜಿ ಮಾರ್ಕ್ ಒಂಜಿ ತಿಕ್ಕುದುಂಡಾತ ಆದು ಪೋಪುಂಡು ಅಕ್ಲೇನ ಅಕ್ಲ್ನಾತಿಗೆ ಬುಡ್ದು ಬುಡೋಡು ಈ ಪೊಂಜು ಬಗಲ್ ಬಗಲ್ ಬಗಲ್ದುಂಡಾತ ಡಾಕ್ಟ್ರ್ ಇಂಜಿನಿಯರ್ ಆವೊಡು ಒಂದು ಬಗಲ್ ಬಗಲ್ ಪಾಪ ಐತೆ ಇಂಜಿನಿಯರ್ ಪೋಪುನ್ ಗೊತ್ತುಂಡ ಅಂದುದೆ ಬಜ್ಜೆಗಲ್ಲಾರ ಪೋಪುನ್ ಮಾರೈದಿತ್ತೆ ಪಾಪ ಗೊತ್ತುಂಡ ಕುಯ್ಯನ್ನ ಅನ್ನ ಲೆಕ್ಕ ಮಲ್ಪುಯ್ ಆನ್ ಸತ್ಯ ಒಯ್ಕುಂತುನ್ಗೆ ಬಿ ಜೆ ಪಿಗ ಹಾಂ ಯಾನು ಓಟು ಕಾಂಗ್ರೆಸ್ ಕೊರ್ಪೆ ದಾಯ ಗೊತ್ತುಂಡು ಇತ್ತನೆಟ್ಟಲ್ಲ ಯಾನ್ ಬಿ ಜೆ ಪಿಗ್ ಒಯ್ವಾಂಡಲ್ಲ ಒಂಜಿ ನಮಕ್ ನಮ್ಮ ಇಷ್ಟ ಆತ ಪಕ್ಷ ಒಂಜಿ ನಮ್ಮ ಇಷ್ಟ ನಮಕ್ ಒಯ್ಕ್ ಬೋರ್ಡ್ ಐಕ್ ಕೊರ್ಪ ಅವು ಗೊತ್ತುಂಡು ಅಭ್ಯರ್ಥಿ ನೇಪಲ ನಮ್ಮ ಆಯ್ಕೆ ಮಲ್ಪು ಅಕ್ಕಲ್ ಬೇಲೆ ಮಲ್ಪುಯಿರ್ ಎಂಚ ಎಂಚ ದಾನೆ ಅಂದ್ ತೂದು ನಮ್ಮ ಐತ ಮಿತ್ ಡಿಫ್ರೆನ್ಸ್ ಆದಿಪ್ಪುಂಡು ಗೊತ್ತಾಂಡಾತ ಹಾಂ ಐತ ಮಿತ್ ಇಪ್ಪುಂಡು ಡಿಫ್ರೆನ್ಸ್ ಆ ವ್ಯಕ್ತಿ ಆ ಎಂಚಿನ ಎಂಚ ಉಲ್ಲೆ ನಾಲ್ ಜನತೊಟ್ಟಿಗೆ ಪಾತೆರೊಂದು ಉಲ್ಲೇನ ಒಂಜಿ ದುಂಬೆ ಒಂಜಿ ಎಲ್ಪ್ ಮಲ್ತೊಂದು ಬೊಕ್ಕೊರಿಯಾಗ ಉಲ್ಲೇನ ಎಂಜಿನ ಬಂಡದು ನಮ್ಮ ತೂವೊಂದು ಇಪ್ಪುವ ಹಾಂ ಅಂದ್ ಅಂಚಿನ ಮಾತ್ರ ಓಟು ಗುಂತಾವಡತ್ತಂದ ಬಜ್ಜಿಗಲ್ಲಾರ ಪೋಪುನು ಬಟ್ ಅಂಡ ಬಜ್ಜಿಗಲ್ಲಾರ ಪೋಯಂಡಲ ಮಲ್ಲೆಜ್ಜಿ ಎಂಜಿನ ಗೊತ್ತುಂಡ ಯಾಂಕೋರೊರ ತಿಕ್ಕು ಯಾನ್ ಒಂಜಿ ಪಾತೆರ್ನ ಪಾಪ 10 ಪಾತೆರ್ನು ಖಾಲಿ ಗೊತ್ತಾಂಡ ಮೂಲು ಅಮ್ಮ ನಾಲ್ ಮಲ್ತಿಂದೆ ಅಂದ್ ಅಂದುದಾರ್ ನಮ್ಮ ಅಮ್ಮ ನಾಲ್ ಮಲ್ತಿನ್ ಬೇಜಾರಾಪುಂಡು ಹೆಂಗೆ ಗೊತ್ತು ನಾಲ್ ಪೊಂಜೆ ಉಂಡಾತ ಕೊಂಗಾರು ಹಾಂ ಆಲ್ ಕೊಂಗಾರು ಆಲೆ ಆ ಬಾಲೆ ನಾಲ್ ಮಲ್ತೀನಿ ಒಂಜಿ ಉಂಡಾತ ಜೋಕ್ಲೇನ್ ಎಲ್ಲಿ ಇಪ್ಪುನ ಒಂಜಿ 10 15 ವರ್ಷ ಮುಟ್ಟ ಫ್ರೀ ಆದ್ ಬುಡೋಡು ಅಕ್ಲೇನ್ ಗೊಬ್ಬೊಂದು ಬತ್ತೊಂದು ಇಪ್ಪುವೆರ್ ಓದಾರ ಪನೋಡು ಮಾರಾಯ್ದೆ ಇಂದು ಬರ್ಪುನ್ಗೆ ಸಾಲೆರ್ದು ಬರ್ಪುನ್ಗೆ ಮಾರಾಯ್ದೆ ಬಂಜಿಗೆಲ್ಲ ಕೊರ್ಪುನ ಇಜ್ಜಿಗೆ ಮಾರ್ಕ ಅವ್ನು ತೂಪುನ್ಗೆ ಏತ್ ಬರ್ರೆ ಎಂಚ ಅಂಚೆ ಎಂಚ ತೂಪುನ್ಗೆ ಮಾರ್ರೆ ಕುಡ ಬರೆಪ್ಪ ಅವನ್ಗೆ ಗೊತ್ತುಂಡ ಅಕ್ಲೇನ್ ಒಂಜಿ ಫ್ರೀ ಆದ್ ಬುಡ್ರೆ ಇಜ್ಜ ಅಂದ್ ಅಂದ್ ಅಲ್ನೇಸ ಅಂದ್ ಕರಾಡಿದ ಲೆಕ್ಕ ಮಲ್ತೊಂದ ಅಲ್ಲಿ ಕರಾಡಿ ಆತ ಬೊಕ ಎಂಚಿನ ಕರಡು ಬತ್ತಾರೆ ಬೋಡು ಅಂದ್ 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 ಹಾಂ ಅಂದ್ ಅಲ್ನ ಏಸನೆ ಅಲ್ನ ಯಾ ಓಟು ಕೊರೋಡು ನಾನು ನಮ್ಮ ತೂವೊಡು ಗೊತ್ತಾಂಡ ಅಕ್ಲು ಎಂಚ ಒಂಜಿ ಅಕ್ಲು ಒಂಜಿ ಚುರುಕು ಉಪ್ಪುವೆರ್ ಅಂಚಿನ ಅಕ್ಲೆ ಮಾತ್ರ ಓಟು ಕೊರೋಡು ಬೊಕ್ಕ ನಮ್ಮ ಪಕ್ಷ ಒಯ್ಕ್ಲ ಕೊರುವ ಆಯ್ ಒಯ್ಕ್ಲ ಉಂತಾಡು ಯಾನ್ ವ್ಯಕ್ತಿನ್ ತೂದು ಓಟು ಕೊರ್ಪುನು ಗೊತ್ತಾಂಡ ಒಂಜಿ ಬೇಲೆ ಮಲ್ಪುನಾಯನ್ ಅಂಚ ತೂದು ಓಟು ಕೊರ್ಪುನು ಈಲಾತೆ ಪೊಕ್ಕಡೆ ಆಯಗ್ ಓಟು ಕೊರೋಡ್ಚಿ ದಾಯ ಪಂಡ ಆಯ್ ಗೆಂದರೆ ಬಲ್ಲಿಂದತ್ತೆ ಯಾನ್ ಪನ್ಪುನು ಆಯ್ ಬೇಲೆ ಎಂಜಿನಲ ಮಲ್ಪಯೆ ನಮಕ್ ಅಂದ್ ಅಂದ್ ಎಂಜಿನ ಬೇಲೆಲ ಮಲ್ಪಯೆ ಇತ್ತೆ ನಮಕ್ ಇತ್ತೆ ಸುರೇಶ್ ಉದಯ್ ಪೂರ ಉಲ್ಲೇರ್ ಅಕ್ಲು ಏತ್ ಪನ್ಯ ಬೇಲೆನು ಹಾಂ ಸರಿ ಅಕ್ಕ ಪಂಡುದು ಮಲ್ಪುವೆರ್ ಗೊತ್ತಾಂಡತ್ತ ಅಂದ್ ಹಾಂ ಹಾಂ ಅಂದ್ ಹುಷಾರುಲ್ಲೇರ್ ಅಕಲ್ ಅಂದ್ ಇಂಬೆ ದಾಲಜ್ಜಿ ಬಜ್ಜೆ ಕಲೆಪುನ ಪೂರ ಓಟು ಗುಂತಾಂಡ ಆಪುನ ಮಾರಾಯ್ದೆ ಅಂಡ ಚುರುಕಿತ್ತಡ್ ಮಲ್ಲೆಜ್ಜಿ ಓಟು ಗುಂತಾಂಡ ದಾಲ ಆಪುಜಿ ಗೆಂದೇರ್ ಆಂಡ ಇಂಬೆ ದಾಲ ಪ್ರಯೋಜನ ಇಜ್ಜಿದೆ ಇಂಬೆ ಪಾತೆರುಜ್ಜಿಯ 10 ಪಾತೆರ್ನಾಗ ಒಂಜಿ ಪಾತೆರ್ನು ಮುನ್ಕುದು ಆಯ್ಗ್ ಒಂಥರ ಟೆನ್ಷನ್ ಮಾನಸಿಕದ ಲೆಕ್ಕ ಗೊತ್ತಾಂಡ ಪಂಡ ಆಯ್ ಕಲ್ದೆತ್ತದೆ ಎಡ್ಡೆ ಕಲ್ತೆ ಡಿಗ್ರಿ ಪೂರ ಆತುಂಡ ಆಯನ ಅಂಡ ಪಾಪ ಬೇಲೆ ಪೂರ ತಿಕ್ಕಿಜಾತ ಅಂಚ ಯಾನ್ ಓಟು ಆಯ ಕೊರ್ಪುನೇ ಇಜ್ಜಿ ಯಾನ್ ವ್ಯಕ್ತಿನ ಒಂಜಿ ಎಂಚ ಆಯೆ ಪಂಡ ತೂದು ಅಂಚಿನಕ್ಲೆ ಮಾತ್ರ ಓಟು ಕೊರ್ಪುನತ್ತಂದೆ ಎಂಬೆಗೆ ಯಾನ್ ಓಟು ಕೊರ್ಪುಜಿ ಅಂದ್ ಪಕ್ಕಡೆ ಅಂದ್ ದಾಯೆ ನಮ್ಮ ಓಟು ಧರ್ಮ ಪಾರೆ ಬಲ್ಲಿ ಏಪಲ ತೂಲ ಎಂಚ ಉಲ್ಲೇರುಂದು ಆಯನ ಒಂಜಿ ಚುರುಕು ಇತ್ತನಾಯೆ ಎಡ್ಡೆ ಒಂಜಿ ತಿಳುವಳಿಕೆ 10 ಜನ ಅಟ್ಟ ಒಂಜಿ ಪಾತೆರ್ದು ಒಂಜಿ ಎಲ್ಪ್ ಮಲ್ಪುನಾಯನ್ ಅಂಚಿನಾಯನ್ ಓಟು ಗುಂತಾವಡು ಪಂಡ ಆಯೆ ದುಂಬೆ ಎಲ್ಪ್ ಮಲ್ತೊಂದು ಉಪ್ಪೆ ಪಂಡ ಒಂಜಿ ಎಂಚಿನ ಆಂಡಲ ಒಂಜಿ ಒಂಜಿ ಎಂಚಿನ ಆಂಡಲ ಒಂಜಿ ಒಂಜಿ ಪಂಡ ಒಂಜಿ ಲೆತ್ತೊಂದು ಪೋದ ಒಂಜಿ ಒವ್ವು ಆಂಡಲ ಒಂಜಿ ಕಾ ನಮನ ರೇಷನ್ ಕಾರ್ಡ್ ದೈತನೆತ್ತ ದುಮ್ಮೆ ಒಂಜಿ ಅಕ್ಲು ಗೊತ್ತಿತ್ತದು ಪೋಂದು ಪಂಚಾಯ್ತಿ ಪತ್ತೊಂದು ಇತ್ತನಕ್ಲೇನು ಮಾತ್ರೆ ನಮ್ಮ ಒಂಜಿ ಆಯಗ್ ಆಯ್ ಕಾಂಗ್ರೆಸ್ ಉಂತಾಡು ಬಿಜೆಪಿ ಉಂತಾಡು ಒಯ್ಟೇ ಉಂತಾಡು ಆಯ್ ಒಂಜಿ ಒಂಜಿ ಎಡ್ಡೆ ವ್ಯಕ್ತಿ ನಮ್ಮ ಅಲ್ಪ ಒಂಜಿ ಬೇಲೆ ಮಲ್ಪೆ ಪನ್ಪುನ ಅಂಚಿನ ಒಂಜಿ ಇತ್ತುಂಡ ಮಾತ್ರೆ ಆಯ್ ಓಟು ಪಾಡೋಡು ಇಜ್ಜಿಂದಾಂಡ ದಾಯ ಓಟು ಪಾಡೋಡು ಅಂದದೆ ಅಪ್ಪೇನೆ ಹಾಲು ಮಲ್ತೀನಿ ಅಂದದೆ ಅನ್ನ ಅಂದ ಅಂದ್ ಈ ಓಟು ಪಾಡ್ರೆ ಪೋಚಿ ಏರು ಬೇತೇರು ಉಂತು ತೂಕ ನಮಕ್ ಪಕ್ಷ ಮುಖ್ಯ ಅತ್ತು ನಟೆ. ನಮಕ್ ಪಕ್ಷ ಮುಖ್ಯ ಅತ್ತು, ನಮಕ್ ವ್ಯಕ್ತಿ ಮುಖ್ಯ ಗೊತ್ತಾಂಡತ ನಿಕ್ ನರಮಾನಿ ಮುಖ್ಯ ನಮಕ್ ಎಂಚ ಆಯ್ ಬೆನ್ಪೆ ಆಯೊಂಜಿ ನೆಟೆ ನಮಕ್ ಒಂಜಿ ನಮ್ಮ ಏರಿಯಾಡ್ ಒಂಜಿ ನಮ್ಮ ಒಂಜಿ ಒಂಜನೆ ಬ್ಲಾಕ್ ರಡ್ಡನೆ ಬ್ಲಾಕ್ ಇಂಚ ಓಟು ಗುಂತು ತೂಲ ನಮ್ಮ ಒಂಜಿ ಒಂಜನೆ ಬ್ಲಾಕ್ ನಮನ ಐಟ್ ನಮನ್ನ ಒಂಜಿ ಪಂಡಿವೆಟ್ಟಿಗೆ ಒಂಜಿ ಸರಿ ಅಕ್ಕ ಪಂಡದು ಒಂಜಿ ಬೇಲೆ ಮಲ್ಪುನಾಯನ ಅಂಜವಾಡು ಪುಂಜವಾಡು ಅಂಚಿನಕ್ಲೆ ಮಾತ್ರೆ ಓಟು ಪಾಡೋಡತ್ತಂದೆ ಮೇಗ ದಾಲ ಗೊತ್ತುಜ್ಜಿದೆ ಅನ್ ಅಂದ್ ಆಯ್ ಒಂಜಿ ಪಾತೆರ್ಂಡ ಒಂಜಿ ಇರತ್ತೈನ್ ಪಾತೆರ್ಂಡ ರಡ್ಡ್ ಪಾತೆರ್ರೆ ಅವೆ ಅಂದ್ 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 ಆಲ್ ತಿಗಲೆಗ್ ದೀವೊನಿ ಏಪಲ ನಮ್ಮ ಜೋಕುಲೇನು ಉಂಡಾತ ಜೋಕುಲೇನು ಅಕಲ್ನಾತಿಗೆ ಬುರ್ದು ಬುಡೋಡು ಪಂಡ ಓದು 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 ಪನ್ಪುನತ್ತು ಗೊತ್ತಾಂಡ ಬರೇವು ಓದು ಬರೇವು ಓದು ಅಂದ್ 24 ಗಂಟೆ ಅಲ್ಲ ಅಕ್ಲು ಒಂಚೂರು ಅಂಡಲ ಆಯ್ ಅಂದ್ ಅಂದ್ ಎನ್ನ ಅಕ್ಕನ ಜೋಕುಲು ಪೂರ ಗೊಬ್ಬುನಾಗ ಪಾಪ ಇಡೇಟ್ ಮರತ ಇಡೇಟ್ ಪೂರ ನಿಲ್ಕು ತೂವೊಂದಿತ್ತುಂಡಿಗೆ ಬೊಕ್ಕ ಮಾನಸಿಕದ ಲೆಕ್ಕನೆ ಆಪುನು ಎನ್ನಮ್ಮ ತುಲ ಅಕ್ಲು ಗೊಬ್ಬುವೆರ್ ಎನ್ನಮ್ಮ ಎನನ್ ಗೊಬ್ಬರ ಬುಡ್ಪುಜೆರ್ ಒಂಜಿ ಇಲ್ಲಡ್ ಒರಿಯನ ಪಾರೆ ಪೂರ ಬುಡ್ಪುಜೆರ್ ಸಾಲೆಡ್ಲ ಇಜ್ಜಿ ಟೀಚರ್ನಕ್ಲ ಪಂತೇರ್ ಪಂದುಂಡತ್ತ ಪೂರ ಐಕ್ಲೆ ಟೆನ್ಷನ್ ಆಪುಂಡು ಗೊತ್ತಾನ ನಿಕ್ ಅಂದ್ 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 ಆಲ್ ನೆಕ್ಕಾಲ್ ಕರಡಿ ಬತ್ತಾರೆ ಅವರು ಅಂದ್ ಡಾಕ್ಟ್ರ್ ಇತ್ತ ನಾನು ಆಲ್ ಯಾವಾಡ್ ಅಂದ್ ಅಂದ್ ನಾನು 5 ವರ್ಷ ಆಂಡತ್ತ ಅಂದ್ ಅಂದ್ ಅತ್ತೆ ಎಂಕ್ ಗೊತ್ತಾಂಡಲ ಮಲ್ಲೆಜ್ ಎಂಕ್ ಒಂಜಿ ವೇಳೆ ಕಲ್ಲ ನಮ್ಮ ಫೋನ್ ಮಲ್ತುದು ಎನ್ನ ಮಗಕ್ಕೆ ಒಂಜಿ ಓಟು ಪಾಡ್ಲೆ ಅಂಡೆ ಆನ್ ಪಾಡುಜು ಅನ್ಪೆ ನಿನ್ನ ಮಗೆ ಡಾಕ್ಟ್ರ್ ಇಂಜಿನಿಯರ್ ಆಯೆನ ಒಂಜಿ ಆನ್ ಏತ್ ಪಂತೆ ಗೊತ್ತುಂಡದೆ ಅಂಚೆ ಪೂರ ಮಲ್ಪೊರ್ಚಿ ಅಕ್ಲೆನ ಒಂತೆ ಗೊಬ್ಬರ ಬುಡ್ಲ ಒಂಜಿ 4 ಗಂಟೆ ಸಾಲೆಡ್ 4:30ಕ್ಕೆ ಬರಾಡು ಒಂಜಿ 5:30 ಮುಟ್ಟ ಒಂಜಿ ಗೊಬ್ಬಾಡು ಒಂಜಿ ಗಂಟೆ ಪೂ ಗೊಬ್ಬಾಡು ಬೊಕ್ಕ ರಾತ್ರಿ ಓದ್ದಾವ ಅಂಚೆ ಒಂಜಿ ಪನ್ನೆ ಕಾಲಿ ಎಂಕ್ ಎಂಜಿನ ಮಂತೋಲು ಗೊತ್ತುಂಡ ಇರೆಗೊಲ ನಂಜೆ ದಾನ್ನೆ ಎನ್ನ ಮಗೆ ಡಾಕ್ಟ್ರ್ ಇಂಜಿನಿಯರ್ ಆಪುನ ನಂಜೆ ದಾನ್ನ ಅಂದ್ ಪಂತೋಲು ಗೊತ್ತುಂಡ ಹ್ಞೂ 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 ಅಂದ್ ಅಂದ್ ನಮಕ್ ದಾಯೆ ನಂಜಿ ಜೋಕುಲು ಎಡ್ಡೆ ಆವೊಡು ಉಂದೆತ ನಮಕ್ ಆಪುನು ನಮಕ್ ದಾಯೆ ನಂಜಿ ಮಚ್ಚಾರ ಅಂದ್ ಅಂದ್ ಅವ್ವೆ ಅವ್ವೆ ನಮಕ್ ದಾಯೆ ನಂಜಿ ಮಚ್ಚಾರ ಯಾನ್ ಪಂತೆ ನಂಜಿ ಅತ್ತುದೆ ಅವು ಪಾಪ ಇಡೇಟ್ ಮರತ ಇಡೇಟ್ ಪೂರ ನಿಲ್ಕೊಂದು ಇಪ್ಪುಂಡು ಅವು ಪೂರ ಎಂಕ್ ಬೇಜಾರಾಪುಂಡು ನಂಜಿ ಮಚ್ಚಾರ ಅತ್ತು ಒಂಜಿ ಇಲ್ಲಡೆ ಪಾರೆಜ್ಜಿಗೆ ಒಂಜಿ ಸಂಬಂಧ ಇಲ್ಲಡೆ ಅವಾಡ್ ಒಂಜಿ ಐತಾರ್ದಾನಿ ಒಂಜಿ ಜೋಕುಲು ಅಲ್ಪಲ ಗೊಬ್ಬರ ಆವಡ್ ಅತ್ತನ ಒಂಜಿ ಎಂಚಿನ ಮದ್ಮೆಗ್ ಐಕ್ನೆಕ್ ಪೋನಾಗ ಒಂಜಿ ಇಲ್ಲಡೆ ಪಾರ ಬುಡ್ಪುನು ಇಜ್ಜಿಗೇದಿ ಒಂಜಿ ಮಗಲ್ ಮಗಲ್ನಾಂಡಲ ಆಲ್ ಒಂದು ಸಾಧಾರಣ ಒಂಜಿ 12 ಮುಟ್ಟ ಆತೆ ಓದುದು ಬೊಕ್ಕ ಎಂಚಿನ ಆಲ್ ಟೈಲರ್ ಅಂದ್ ಮಗಲೇನಾಂಡಲ ಆತೊಂದು ಮಲ್ತೊಂದು ಇಜ್ಜಾಂಡು ಮಗನ್ ಡಾಕ್ಟ್ರ್ ಆವೊಡು ಉಂದು ಒಟ್ರಾಸಿ ಅಲ್ಲ ಮಂಡಿಡ್ ಡಾಕ್ಟ್ರ್ ಆವೊಡು ಡಾಕ್ಟ್ರ್ ಆವೊಡು ಉಂದು ಬಜ್ಜೆಗಲಾರ ಪೋವೊಂದುಂಡು ಗೊತ್ತುಂಡ ಪಾಪ ಇತ್ತೆ ಇಜ್ಜಿ ಅವು ಒಂಜಿ ಆಯ್ ಥರ ಮಲ್ಪುನ್ಗೆ ಐಕೊಲ್ಲ ಓಟುಗುಂತುಂಡು ಅಂತ ನನ್ನ ಒಂಜರಲ್ಲ ಅಂದ್ ಕಲ್ತದೆ ಅತ್ತ ಅಂಚೊಲ್ಲ ಇನ್ನಾದು ಅಲ್ಲ ಇನ್ನ ಆಯಂಡ ಇನ್ನ ಆಯಂಡ ಆವಡ್ ಖುಷಿ ಎಂಕ್ಲೆಗ್ ಅಂದ್ ಮಾತ್ರ ಯಾನ್ ಮಾತ್ರ ಓಟು ಕೊರ್ಪುಜ್ಜಿ ಇನ್ನ ಆಯಂಡದಲ್ಲ ಎಂಕ್ಲೆದಲ್ಲ ಟೆನ್ಷನ್ ಇಜ್ಜಿ ಆಂಡಲ ಆಯ್ ಬೇಲೆದಲ್ಲ ಮಲ್ಪ ಆಯಗ್ ಒಂಥರ ಮಾನಸಿಕದ ಲೆಕ್ಕದಿ ಅಂದ್ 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 ಮಾನಸಿಕದ ಲೆಕ್ಕ ಒಂಥರ ಹ್ಞೂ ಅಂದ್ ಅಂದ್ ಹ್ಞೂ ಅಂದ್ ನಮ ಒಂಜಿ ಎಡ್ಡೆ ಒಂಜಿ ವ್ಯಕ್ತಿನ ಒಂಜಿ ಆಯ್ಕೆ ಮಲ್ಪೊಡು ಅಂದ್ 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 ಸರಿ ಅಪ್ಪ ಸರಿ ಆವು ಆವು ಹ್ಞೂ.